ಗಾಡಿ ಮೇರ ಒಂಜಿ ಮೇರ ಗಾಡಿ ಮುಲ್ಪ ಉಂಡ ತೂವಡತ್ರೆ ಉಂಡ ಇಜ್ಜ ಗಾಡಿ ಉಂಜಿ ಒಂಜಿ. ನಮಸ್ಕಾರ, ಬಲೆ ಬಲೆ. ಗಾಡಿ ಹೊಡಿತೀನಾ? ಸ್ಕೂಟರ ಬೈಕಾ? ಬೈಕಾ? ನನ್ನ ಬೈಕ್ ನೆಕ್ 30,000 ಬನ್ಪನ್ನ, 2015 ಮಾಡೆಲ್ ಒಂದು. ಇಂತ 30 ರೂಪಾಯಿದ ಪಾರ್ಸ್ ಉಂಡನ್ನ ರೇಟ್. ಗಾಡಿ ಕ್ಲೀನ್ ಉಂಡಣ್ಣ. ಎನ್ನ ವ್ಯವಹಾರ ಇದೆ ಗೊತ್ತಿಜ್ಜಾ? ನಮ್ಮ ಅಂಚೆ ಲಾಟ್ ಬೋಟ್ ಪೂರ ಮನ್ಪು ಜೊತೆ. ಪೂರ ಒಂದು ಎತ್ತೆ ಇಷ್ಟಂತಾರೆ ಎಲ್ಡು ಒಂದು ಸ್ವಲ್ಪ ಕೊನೆ. ಒಂದು ಉಪ್ಸು ಮಾತ, ಒಂದು ಉಪ್ಸು ಮಾತ ಇಲ್ಲಿ ಸಾಮಾನು ಪೂರ ರೆಡ್ಡಿ ಉಂಟು. ಬಜೆಟ್ ಅವೇ 30,000 ಅಂದ್ರೆ ಸ್ವಲ್ಪ ಇಂದ ಟ್ರಾಯಲ್ ಪೂರ ತೂಡು ಮಾಡೋಡು. ಅವು ಜಾಸ್ತಿ ಆಯ್ತಾ? ಓ. 30,000. ಇದು ಟ್ರಾಯಲ್ ತೋಡ. ಟ್ರಯಲ್ ತೂವಲೆ. ಹಾ, ನಿಕ್ಲೆ ಟ್ರಾಯಲ್ ತೋಲೆ ಅಣ್ಣ, ಟ್ರಾಯಲ್ ತೋಪ್ನಿಗೆ ತಾನೆ. ಟ್ರಯಲ್ ಇಪ್ಪಲೆ ಮೈ. ಅದೇ. ಸುರುಕ ಹೂವೇ ಬೇರೆ ಮಂತೊಂದು. ಟ್ರಾಯಲ್ ತೂಪ. ಹಾ ಹಾ, ಎಡ್ಡೆ ಎಡ್ಡೆ ಅಣ್ಣ, ಟ್ರಾಯಲ್ ತೂಂಡ ಎಡ್ಡೆ ಬಂಡ ನಮಕ್ ಊಕ ದೆತೊಂದಿಲ್ಕ ಆ ಅಂಚ ಮಂತೆ ಇಂಚ ಮಂತೆ ಬಂಡ್ರವಲ್ಲಿ ಅತ್ತೆ. ಬರ್ಪಂದ ಐರೈತಿ ಮಾತ್ರ. ಬರ್ಪ ಬೋದು. ಹಾ ಹಾ ಹಾ, ಅಂಚನಾ? ಟ್ರಯಲ್ ಬಂದೂರು ನಮನಿ. ಹಾ, ಅಂಚ ಹಾ ಅಣ್ಣ. ಬೇಗ ಬಲೆ. ಶ್ಯೆ. ಒಲ್ಪ ಒಲ್ಪ ಎಂಚಿನ ಕಸ್ಟಮರ್ ಮಾರ. ಯಾನು 30,000 ಪಂಡೆ ಮಾರೆ, 30,000ಗೆ ಪೋಡವು. ಸ್ವಾಮಿ ಬೇರೆ ಚಿನ್ನ ಕತೆ ಮಾರೆ. ಬೈಕ್ ಟ್ರಾಯಲ್ಗೆ ಬೋದು ಮಾರೆ, ಅರ್ಧ ಗಂಟೆ ಅಂడి. ಒಂಜಿ ಬೈಕ್ ಟ್ರಾಯಲ್ ಅರ್ಧ ಗಂಟೆ ಬೋಡ ಮಾರೆ. ಶ್ಯೆ, ಇನ್ನ ಬೈಕ್ ಪೋಯಿನ್ ನಾನು ಮಾರೆ. ಎಂಚಿನ ಕತೆ ಮಾರೆ. ಶ್ಯೆ, ಬರ್ಪುನಲ ತೋಜತ್ತಂಬಿ. ಓ, ಒಂಜಿ ಏರ ಬರೋದಿಲ್ಲ ಮಾರೆ. ಅಣ್ಣ, ಒಂತಲ್ಲ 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 ಇಡೀ ಒಂಜಿ ಡಿಸ್ಕವರಿ ಬೈಕ್ ಒರಿ ಬೊಲ್ದಂಗ್ ಬಾರ್ದು ಸಪೂರೆತ್ತಿ ನರವಂಟೆಲಕ, ಒರಿ ಕಪ್ಪಂಗ್ ಬಾರ್ದು ತೋರೆತ್ತಿ. ಅಗ್ಲ ಮಿನಿ ಕೋಪನೆ. ದಾಯನ್ನ ಇರಗಿ. ಅಗ್ಲ ನನ್ನ ಬೈಕ್ ನ ಟ್ರಾಯಲ್ ಬಂದು ಪತೋತೇರನ್ನ. ಟ್ರಯಲ್ ತೊಂದೋಯ್ನೇನಾ? ಅಂದಣ್ಣ. ಮಲ್ಲ ಕಲ್ವೇರನ್ನ ಕಳಕರ ರಡ್ಡು ಬೈಕ್ ತುಂಬುದೇರಿ. ಅವಿತ ಕಲ್ವೇರ. ಹಾ. ಒಂದು ಈರೆ ಗಂಟೆ ಗೊತ್ತು. ಯಾನ್ ಈ ಬೈಕ್ ಲಕ್ಕ ಇದೆ ಬಸ್. ಮುಕ್ಕುಲು ಕಲುವೇರ.